ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಮಗೆ ಮಾತಿರ್ಲ ಸ್ವಾಗತ ಇನಿ ಹೆಂಕಲು ಒಂಜಿ ಕಡೆ ಪೋಂದುಲ್ಲ ಪೊನಲ್ ಬೈಲಿಗೆ ಪೋಂದುಲ್ಲ ಕಲ್ಲುಟಿ ಅಪ್ಪನ ದೇವಸ್ಥಾನಕ್ಕೆ ಸೊ ಈ ಪೋಪುನಂಚಿನ ವ್ಲಾಗ್ ಇಂದು ಅದುಪ್ಪುಂಡು ನಿಗ್ಲೆ ಮಾತಿರ್ಲ ತೂವಲಿ ಗೈಸ್ ಪೋಯಿ ಪೋಪುನ ಪೋನಾಗ ನವ್ಯನ ಅಮ್ಮಲ ಬರ್ಪೇರಂಚ ಯಾರನ್ನು ಪಿಕಪ್ ಮಾಡ್ದು ಮುಲ್ಪರ್ ಸೀದಾ ಪೊನಲ್ ಬೈಲು ಪೋಪುನಂಚಿನ ಇತ್ತ ಈ ವ್ಲಾಗ್ ಈತ ಅದುಪ್ಪುಂಡು ಏರ್ ಪೂರ ಸುರು ತೂಂದುಲ್ಲಾರು ತೂಪುನಾಗ್ಲು ಮಾತ ಸಬ್ಸ್ಕ್ರೈಬ್ ಮಾಡ್ಲೆ ಮರಪೊಡ್ಚಿ ಖಾಲಿ ತೂದು ಪೋಚಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಯಾಪಲ ಮರಪೊಡ್ಚಿ ನಮ್ಮೊಟ್ಟಿಗೆ ಐತೆ ಮುನ್ನೂರ್ಲೇರು ಹಾಯ್ ಮಂತ್ಪುಂಡು ಮುರನಿ ಬರ್ತೆ ರಜೆಟ್ ಬರ್ತೆ ಇಂದು ನವ್ಯನ ಚಿಕ್ಕಪ್ಪನ ಮಗೆ ನಾಲ 5 ಜನ ಇಲ್ಲ ಕಾರ್ಡ್ ಗೆಲ್ ನೆಂತೋ ಅಂತ ಮಸ್ತ್ ಟೈಮ್ ಗ್ಯಾಪ್ ಮಸ್ತ್ ಸಮಯ ಇರ್ತಕ ಪೋಡು ನೆಂತೋ ಇಂತೆ ಸೊ ಇತ್ತೆ ಒಂಜಿ ಅವಕಾಶ ದಿಕ್ಕು ನಂಚೆ ನೀ ಪೋಂದುಲ್ಲ ಪೋಪುನಂಚಿ ನಂಜಿ ಇತ್ತೆ ಒಂಜಿ ವ್ಲಾಗ್ ಅದು ಅವೆ ಏರ್ ಪೂರ ತೂಂದುಲ್ಲಾರು ಫಸ್ಟ್ ವೀಡಿಯೋ ತೂಂದುಲ್ಲಾರು ಅಂಚನೆ ಸ್ಕಿಪ್ ಮಾಡ್ಪೋಚಿ ಮತ್ತೆಲ್ಲ ಸಪೋರ್ಟ್ ಮಾಡ್ಲೇ ಸರಿ ಮುಲ್ಪರ್ದು ಪೋಯಿ ಮತ್ತೆ ಈ ವಿಡಿಯೋ ಲೈಕ್ ಆಪು ಏನಿದೆ ಓಕೆ ಸರಿ ಮುಲ್ಪರ್ದು ನಮ್ಮ ಇತ್ತೆ ಪೋಪುನಂಚಿನ ವಿಡಿಯೋ ನಿಗ್ಲೆ ತೋಯಿ ನವ್ಯ ಹಾಯ್ ಮುನ್ನ ನಿಕ್ಲ ಪುನಃ ಪೂನಮ್ಮ ಬೂವನ ಚಾಮಿದಾಡೇನಾ ಚಾಮಿದಾಡೇನಾ ಅಲ್ಲ ಬತ್ತೀರಿ ಹಾಯ್ ಎಸ್ ಎಂಕ್ಲಿತ್ತೆ ಮುಲ್ಪರ್ತ ಪಿದಾಡೊಂದಲ್ಲ ಇಲ್ಲ ಅಲ್ದೆ ಪೋಪನಂಚಿನ ಪೂರ ವಿಡಿಯೋ ನಿಗ್ಲೆ ತೂವಲಿ ಯಾ ಲೆಟ್ಸ್ ಗೋ ಟಾಟಾ ಎಂಕ್ಲು ಪೊನಾಲು ಬೈಲಿಗೆ ಎತ್ತಿಯ ವೈರಸ್ ಪೂರ ಅವಳು ನಮ್ಮ ಅಪ್ಪು ಗುಟ್ಟ ಪುಟ್ಟಿ ಬುಕ್ಕ ಶುರುವಾದ ಬರೋದಿಲ್ಲ ಅಡಚನೆ ಕೆಲವು ಪೂರ ಆಂಡ್ ಬರ್ರ ಪೂರ ಸೊ ಕೆಲವೊಂಜಿ ಬನ್ನದ ಅದಾಲ ಒಂಜಿ ಸಮಸ್ಯೆ ಆಯ್ತು ನಂಚೆ ಇರೋದಕ್ಕೆ ಇತ್ತೆ ಈ ಟೈಮ್ ಒಂಜಿ ಫ್ರೀ ತಿಕ್ಕಂಡು ಮುಂಚೆ ಬೈದೆ ಮುಂಚೆ ಅಗ್ಗೆಲ್ಲ ಕಮ್ಮಿಂದ ಪನ್ನೋದಿಲ್ಲ ಇದು ಲಕ್ಷ್ಮೀನಾರಾಯಣ ಸ್ಟೋರ್ ಉಂಟು ಸೊ ಪನಲ್ ಬೈಲ್ಡ್ ಅಲ್ಪನೇನು ಕೊಡೆ ಕಾಲ್ ಮಾಲ್ತು ಪಂದಿತ್ತೆ ಇಂಚೆ ಅಗ್ಗೆಲ್ಲ ಆವಡುಂದು ಪಡೆದಿತ್ತು ಅಂಕ ಸ್ಪೋಂಡಲ್ಲ ಪೂರ ಎತ್ತೊಂಡ ಅಗ್ಗೆಲ್ದ ಚೀಟು ಪೂರ ಮಾಲ್ತಿತ್ತು ತುಂಬೆ ಕೋಡೆ ಸ್ವಲ್ಪ ಪರ್ಚೇಸ್ ಮಾಲ್ತು ಪೋಂದಲ್ಲ ಗೈಸ್ ಶಿಜ್ಜಿನ ಪಂಡೇರು ಜನ ಒಪ್ಪೇರು ಆಲ್ಮೋಸ್ಟ್ ಸಂತೆಯಲ್ಲಿ ಪೂರ ತೋಳಿ ನಮಕ್ ಸಲ ಇಲ್ಲಿ ಮಾಡಕ್ಕೆ ಪೂರ ವೀಡಿಯೋ ಮಲ್ಪನ ಒಂಜಿ ಇಜ್ಜಿ ಸೊ ಅಂಚಾದ ಈಟೆ ಪೋದು ಬರ್ತದೆ ನಿಗ್ಲಿಡೋಕೆ ಪಾತ್ರೆ ಅಗ್ಗೆಲ್ ಪೂರ ಎತ್ತೊಂದು ಚೂರು ಪೊರ್ತುಂಡು ಟೈಮ್ ಹಾಪುಂಡು ಇತ್ತೆ ಗಂಟೆ ಪದ್ರಾಡರೆ ಆಂಡ್ ಸೊ ಒಂಜರೆ ಗನ ಪೂರ ಅಗ್ಗೆಲ್ಲ ಅವು ನಾನು ಲೇಟ್ ಆಗಿ ಅಡ್ಡರೆ ಕರಿ ಅಂತ ಹೋಜು ಪೋಯ್ ಏನಿಗ್ಲೆ ಬುಕ್ಕ ಉಲಾಯ್ ಪೂರ ಕೈ ಮುಗಿದು ಬರ್ತದೆ ಕತ್ಕೊ ಓಕೆ ಗಂಟೆ 2 ಗಂಟೆ ಒಂದು ಹೊತ್ತುಂಡು ನಾನು ಅಗ್ಗಿಲ್ ಪೂರ ತಿಕ್ಕು ನಮ್ಮ ಪತ್ತೊಂದೆ ಹೋಗಂದಿಲ್ಲ ಚೂರು ಬೇಗ ಇನಿ ಮಲ್ಲ ರಶ್ ಇಜ್ಜಾನ ಪೂರ ಬೇಗ ಆಂಡ್ ಸೊ ಕ್ಲಿಯರ್ ಆಂಡ್ ನಾವೇನಾಗಲಿ ಬಿರಾಡಲ್ಲ ಬಾಳೆ ಗೊಬ್ಬರ ತೊಂದ್ರೆ ಒಂದು ಕಾತೊಂದಿಲ್ಲ ಮೊನ್ನೆ ಬರ ಐಸ್ ಕ್ರೀಮ್ ತಿಂದೆ ಸರಿ ಪೋಯ್ ಅಮ್ಮನ ಐಕ್ಯಂ ಏನ ಗುಬ್ಬಿ ಊರ ಓಲೋಲು ಉಂಡು ఇక్కడ పాడినైతే ನಾದ ಬಡಿಗೆ ಒಂಜಿ ಗೊಬ್ಬನ ಎತ್ತುಕೊರ್ಕ ಪಾಪ ಏತೆ ಈಗ ಆನೆಗೆ ಅವಾ ಆನೆವಾ ಆನೆ ಕೊರ್ಲೆ ಕೇಳಿ ನಾನು ಗಾಡಿ ಹಿಡ್ದಿದ್ದು ಬತ್ತೆ ಗಾಡಿ ಹಿಡ್ದಿದ್ದು ಅಮ್ಮ ಆಗ್ಲಿದ್ದು ಅದು ಮುಟ್ಟಲೆ ಪೂರ ಅವಡಿಗೆ ಅಂಚೆ ಗಾಡಿ ಹಿಡ್ದಿದ್ದೆವು ಓಹ್ ಅಂಚೆ ನಾನು ಉಲಾಯಿಗೆ ನವ್ಯನ ಕಟ್ಬಿಟ್ಟು ಚೂರು ಪುಂಜನಾಗಲೇ ಬೇಗ ಆಪುನೊಂದು ಕಜಿಂದ ಅಷ್ಟೇ ಇಜ್ಜಂಡು ಚೂರು ಬೇಗ ಆಪುನ ಬಾಲೆ ಬತ್ತೊಂದು ಹಠ ಅಂತೈತೆ ಅಂಚೆ ಚಾಲ ಕೇಂಡಿ ಸೆಡ್ಡೆ ವೈಬ್ ಗೈಸ್ ಮಸ್ತ್ ಒಂಜಿ ದೇವಸ್ಥಾನ ಪೂರ್ತಿ ಬರ್ಪುನಂಜಿ ದೇವಸ್ಥಾನ ಒಂಜಿ ಮೂಡು ನಮ್ಮ ಒಂಜಿ ಪ್ರಾರ್ಥನೆ ಬರಲಿ ಮಾತೆಲ್ಲ ಬಲಿ ಪ್ರಾರ್ಥನೆ ಮಾಡ್ತಲ್ಲ ಏನಿಗಿನ ಆಸೆ ಪೂರ ಈಡೇರಿಸಿ ಅಂತ ಕಲ್ಲುಟಿ ಅಪ್ಪಳಕ್ಕೇನುಂಗ ಮುಟ್ಟಲ್ಲದೆ ತಂದಾರಮ್ಮ ಶಿಂಗ ಓ ಬಲ್ ಮುಂಚೆ ಬೇಡ ಬೇಡ ಐಸ್ ಕ್ರೀಮ್ ಒಂದು ಐಸ್ ಕ್ರೀಮ್ ತಿನ್ನೋಲ್ಲೈತೆ ಸೆಕೆ ಇನ್ನು ದೊಂಬು ಹೆವಿ ಉಂಡು ಇನ್ನು ಕೋಡೆ ಇರೋದಿಲ್ಲ ಕೋಡಿನ ಚೂರನ್ನ ಬರ್ಸಿತ್ತು ನೀನು ದೊಂಬು ಉಂಡೇವಿ ದೊಂಬಿತ್ತು ಚೂರು ಎಡ್ಡೆನೇ ಉಂಟು ಬರ್ಸಂಡ ಬೊಡಿನ ಬರ್ಸಾರ ಸೊ ಐಸ್ ಕ್ರೀಮ್ ಇಂದು ಬುಕ್ಕ ತಿಕ್ಕೊಂಡು ತೆಂಗ್ಲೆ ಮುಲ್ಪರ್ದು ಪಿದಾಡಿಯ ಆಂಡ್ ಪೂರ ಜ್ಯೂಸ್ ಪೂರ ಪಾರ್ದು ದೇವರ ನಾಡೆ ಪೂರ ಪೋದು ಬತ್ತು ದೇವರ ದರ್ಶನ ಬಾರಿ ಸೋಕಾಂಡು ಹಾಗೆಲ್ಲ ಬೇಗ ಆತಿತ್ತು ಎಂಕ್ಲೆ ಮುಲ್ಪರ್ದು ನಾನು ಪಿದಾರೊಂದಲ್ಲ ಗೈಸ್ ಇಲ್ಲ ಗೆತ್ತಿಕ್ಕ ಬುಕ್ಕ ವೀಡಿಯೋ ಮಲ್ಪೆ ಅಪ್ಪುಡ ಪೋಯತ ಅಪ್ಪು ಆನೆ ಎತ್ತೊಂಡಿ ಬಾರಿ ಹೋಗ್ಕೊಂಡು ಆನೆ ತೊಜ್ಜಲೆ ಅಪ್ಪು ಪಪ್ಪ ಆನೆ ತೊಜ್ಜಲೆ ಆನೆ ಕೊಂಡ ಆನೆ ಸರಿ ಗೈಸ್ ಮುಲ್ಪರ್ದು ಇತ್ತೆ ಪಿದಾಡಂದ ಓಕೆ ಆಯ್ತು ಇಲ್ಲಾಗ ಎತ್ತೊಂಡ ಎಂಕ್ಲು ಓಕೆ ಈತ ಆಯ್ತು ನಿಂತೊಂಜಿ ವ್ಲಾಗ್ ಪೊನಾಲ್ ಬೈಲು ಹೋದು ಬರ್ತನ ಪ್ರಸಾದ ತೊನ್ನ ಸೀದೈತೆ ಇಲ್ಲಾಗಿತ್ತದ ಗಂಟೆತ್ತೆ ಮೋಸ್ಟ್ಲಿ ಬೇಗ ಆಂಡು 3:45 3:45 ಆಂಡು ಮೋಸ್ಟ್ ಲೇಟ್ ಆಪು ನೆನೀತ ಎಪ್ಪಲ್ ಲೇಟ್ ಆಪು ಇನ್ನು ಜನ ಬೇಗ ಆಂಡು ಶುಕ್ರವಾರನೇ ಇರ್ತದೆ ಓಕೆ ನೆಕ್ಸ್ಟ್ ವ್ಲಾಗ್ ಈಗ ಒಂದು ಈ ವ್ಲಾಗ್ ಇದೇನು ಮಾತು ಏರ್ ಪೂರ ಹೊಸತ ತೊಂದುಲ್ಲ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಲೆ ಸಪೋರ್ಟ್ ಮಾಡ್ಲೆ ಶೇರ್ ಮಾಡ್ಲೆ ಒಂದು ಓಕೆ ಟಾಟಾ ಬಾಯ್